Hi guys, so welcome back to my channel. Maste time ಆಯ್ತು videos ಮಲ್ಪಂದೆ ಮಸ್ತ್ ಟೈಮ್ ಬಂದ ಆಲ್ಮೋಸ್ಟ್ 1 year ಆದಿತ್ತು ನಾನು videos ಮಲ್ಪಂದೆ RK vlogs ಬಂದಿತ್ತು ಚಾನಲ್ videos ಮಲ್ತಂತೆ ಬಟ್ ಇತ್ತ ಚಾನಲ್ ರಿಪೋರ್ಟ್ ಆತಂದು ಯಾರು ಬಂದು ಗೊತ್ತು ಕೆಲವು ಉಳ್ಳೇರತ್ತೆ ನಮ್ಮ ಹೇಟರ್ಸ್ನ ಕೆಲಕಲು ರಿಪೋರ್ಟ್ ಮಲ್ದಿತ್ತೇರು ಮಾಸ್ ರಿಪೋರ್ಟ್ ಅಂಚ ಅದು ಚಾನಲ್ ರಿಪೋರ್ಟ್ ಆದಿತ್ತು ಯಾರು ತಿಕ್ಕೊಂದಿಜ್ಜೆ ಇಂಕ್ ಪಂಡ ವೀಡಿಯೋಸ್ ಟು ತಿಕ್ಕೊಂಡು ಬಟ್ ಹಿಂಗೆ ಯೂಸ್ ಮಲ್ಪರ ಒಂದಿಜಿ ಅಪ್ಲೋಡ್ ಮಲ್ಪರ ಒಂದಿಜಿ ವೀಡಿಯೋಸು ಅಂಚ ಅದು ಬುರ್ದಿತ್ತೆ ಬಟ್ ಇತ್ತ ಪಿರ ಮಲ್ಪುಗ ಪಂಡು ಸ್ಟಾರ್ಟ್ ಮಾಡಿದೆ ಅಂಚ ಅದು ಚಾನಲ್ ಚೇಂಜ್ ಮಾಡಿದ್ವಿ ಒಂದು ಓಲ್ಡ್ ಒಂದು ಚಾನಲ್ ಇತ್ತು ದುಮ್ಮು 3 ವರ್ಷದ ದುಮ್ಮಲ್ಲಿ ಒಂದು ಚಾನಲ್ ಇತ್ತು ಐಸಿರಾ ತುಳುತ್ತ ಕಮ್ಮೆನ ಪಂಡದೆ ಆ ವಿಡಿಯೋಡಿ ಸಾರಿ ಆ ಚಾನಲ್ಡಿ ವೀಡಿಯೋ ಮಲ್ತಲ್ಲ ಆ ಚಾನಲ್ ಒಂಜಿ ವೀಡಿಯೋ ಉಂಡು ತುಳುನಾಡಿಗೆ ಸಂಬಂಧಪಟ್ಟಿನ ಒಂಜಿ ಸಾಂಗ್ ಒಂಜಿ ಇಟ್ಟು ತುಳುವೇ ಪಂಡದು ಆ ಸಾಂಗ್ನು ಏರು ತೂತು ಜಾರಿ ಪೋದು ತೂಲೆ ಚೆಕ್ ಮಲ್ಪುಲೆ ಅಂಚನೆ ಆ ಸಾಂಗದ ಲಿಂಕ್ಲ ಡಿಸ್ಕ್ರಿಪ್ಷನ್ ಕೊಡ್ದಿಪ್ಪಾನೆ ಸಾಂಗ್ ತೂಲೆ ನಮ್ಮ ತುಳುನಾಡು ಸಂಬಂಧಪಟ್ಟ ನಮ್ಮ ತುಳು ಭಾಷೆ ವರ್ಮನೆ ಪರಿಚಯದಾಗ ಸೇರೋಡು ಅಂಚನೆ ಸಂವಿಧಾನಿಕವಾದ ಅರ್ಹತೆ ಪರೆಯೋಡು ನಮಕ್ ಒಂಜಿ ಮಾನದಿಗೆ ತಿಕ್ಕೋಡು ಪನ್ಪಿನ ಉದ್ದೇಶ ಮಲ್ತಿನ ಅಂಚನೆ ಸಾಂಗ್ ತೂಲೆ ಜೈದೀಪ್ ರೈ ಕೋರಂಗ ಈ ಸಾಂಗನ್ನು ಪಂದಿತ್ತೇರಿ ಅಂಚನೆ ವಿವೇಕ್ ಪ್ರಭು ಐತ ಸಿನಿಮಾಟೋಗ್ರಫಿ ಮಲ್ತಿತ್ತೇರಿ ವಿಡಿಯೋನು ತೂಲೆ ತೂದು ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಸಾಂಗ್ ಆಲ್ರೆಡಿ 3 ವರ್ಷ ಪಾಡ್ದು ವ್ಯೂಸ್ ಎಲ್ಲ ಮಲ್ಲ ವ್ಯೂಸ್ ಇತ್ತು 3-4 ವ್ಯೂ ಉಂಡು 5 ಸಣ್ಣದಾನ ವ್ಯೂ ಆತಂದು ತೂಲೆ ಆ್ಯಂಡ್ ಇನಿ ಎಂಕಲ್ ಒಂಜಿ ಟೆಂಪಲ್ ಪೋಂದಿಲ್ಲ ಟೆಂಪಲ್ ಪೋದು ಬೊಕ್ಕ ಎಂಕಲ್ ರೀಲ್ಸ್ ವೀಡಿಯೋ ಶೂಟ್ ಮಾಡೋದಿಲ್ಲ ಎಂಕಲ್ ಎಂಚ ರೀಲ್ಸ್ ಶೂಟ್ ಮಲ್ಪುವ ಯಾನ್ ಎನ್ನ ಫ್ರೆಂಡ್ಸ್ ಎನ್ನ ಫ್ರೆಂಡೋರಿಲ್ಲಿ ಕಾರ್ತಿಕ್ ಪಂಡದು ಎನ್ನ ಮೇಯ್ನ್ ಆಯನೆ ಎನ್ನ ವೀಡಿಯೋ ಶೂಟ್ ಮಲ್ಪ ಪೂರ ಆಯನೆ ಐದು ಬೊಕ್ಕ ಏನೋರಿ ಬಾವೆಯಲ್ಲಿ ಫ್ಯಾಮಿಲಿ ಕಸಿನೋರಿಲ್ಲಿ ನಮಾನ್ ಪಂಡದು ಆಯಲ ಉಲ್ಲೆ ಆಯ್ಲತ್ತೊಂದು ವೀಡಿಯೋ ಶೂಟ್ ಮಲ್ಪೆರೆ ಪೋಯಿ ಅಂಚನೆ ಒಂಜಿ ಎಂಕ್ಲ ಊರುಡೊಂಜಿ ತತ್ವಮಸಿ ಕಮ್ಮಾಜೆ ಪಂಡದು ಸೀತಾರಾಮ್ ಪೂಜಾರಿ ಮೇರ್ನ ಸೀತನಣ್ಣ ಆರ್ನೊಂಜಿ ಟೀಮ್ ದಕ್ಕಲ ಒಂಜಿ ಸಾರ್ದುಲ ಜಪ್ಪದೇರು ಆಲ್ರೆಡಿ ಊದು ಪೂಜೆ ಪೂರ್ಣಿ ಮೂರನೇ ಆತಂಡು ಪಿಲ್ತೆ ಒಂದು ಸಾರ್ದುಲ ದೇಶ ಒಂದು ಅವನುಂಡು ಬಟ್ ಊದ ಜೋಕುಲು ಅಕ್ಲೆಗೆ ನೀವು ಊದು ಪಾಡೊಂದುಲ್ಲೇರು ಅಡೆ ಪೋಯಿ ಅವಳದಲ್ಲ ವೀಡಿಯೋ ಮಲ್ಪರ ಹಾಕೊಂಡು ವೀಡಿಯೋ ಮಲ್ಪುವಾನೆ ಮೇ ಬಿ ಸ್ಟಾರ್ಟ್ ಆತಂಡು ತಾಸ ಕೇಳೋನುಂಡು ತುಕ ಪಿದಾರ್ಲಿ ಚೂರು ಲೇಟ್ ಆಂಡು ಪೋಯಿ ಅವಳು ವೀಡಿಯೋ ಮಲ್ಪುಗ ಐದು ಒಕ್ಕ ಪುರಾಲ್ ದೇವಸ್ಥಾನ ಪರಂಡು ಐದು ಒಕ್ಕ ವೀಡಿಯೋ ಶೂಟ್ ಮಲ್ಪರ್ ಪಪ್ಯಾನೆ ಓಲ್ ಶೂಟ್ ಮಲ್ಪ ಎಂಜಿ ಶೂಟ್ ಮಲ್ಪ ಪ್ರತಿಯೊಂಜೆಲ್ಲ ತೋರಿಸ್ಪಾವೆ ಅಂಚನೆ ಈ ಚಾನಲ್ಗೆ ನಿಖಲ್ನ ಸಪೋರ್ಟ್ ಮಸ್ತ್ ಬೋರ್ಡಿಂಗ್ ಸಪೋರ್ಟ್ ಮಲ್ಪವ್ರು ಪಂದೆನ್ನಿದೆ ಅಂಟಿಲ್ ದೆನ್ ಜಸ್ಟ್ ಎಂಕುಲು ಅಲ್ಲಿ ಊದು ಪೂಜೆ ಪೋಯಿ ಅಲ್ಲಿ ಡ್ರೆಸ್ ಚೇಂಜ್ ಮಾಡ್ತಂದಿಲ್ಲೇರಿ ನಾನು ಫೋಟೋ ತೆಪ್ಪಾರೆಗೆ ಎಸ್ ಮೇರ್ ನಮಾನ್ ಪಂಡದು ಆ್ಯಂಡ್ ಒಂದು ಕಾರ್ತಿಕ್ ಆಚಾರ್ಯ ಎಂಕಲ್ನ ಆಲ್ಮೋಸ್ಟ್ ಮಾತೆಕ್ಕೆಲ್ಲ ಮೇರೆ ಸಿನಿಮಾಟೋಗ್ರಾಫರ್ ಕ್ಯಾಮರಾ ನಾನು ಸಿನಿಮಾಟೋಗ್ರಾಫರ್ ಒಂದು ಮರ್ಯಾದೆ ಕೊಡಿತ್ತೆ ಮರ ಕ್ಯಾಮರಾ ಮ್ಯಾನ್ ಬಂಡಿ ಸಿನಿಮಾಟೋಗ್ರಾಫರ್ ಮೇರ್ನ ಸದ್ಯ ಒಂಜಿ ಐಫೋನ್ ತೆಗೆದೇರು ಈತ ಎಂಕ್ಲೆಗೆ ಒಂದುವೆ ಜೀವನ ನೆಟ್ಟೆ ಪೂರ ಎಂಕ್ಲೆ ಮೇರೆ ಅನ್ನ ಭಾಗ್ಯ ಎತ್ತಿಲ್ಲಕ ಕಿಡ್ನಿ ಕಿಡ್ನಿ ಉಂಡು ಫ್ರೆಶ್ ಉಂಡ ಕಿಡ್ನಿ ತುಲೆ
ಎಂಕಲ್ ಇಂಚನೆ ಮೂಲೆ ಇಂಚಿನ ಒಂಜಿ ಲೊಕೇಶನ್ ಎಂಕಲ್ನ ಊರಲ್ಲಿ ಒಂಜಿ ಲೊಕೇಶನ್ ಆಲ್ಮೋಸ್ಟ್ ಎಂಕಲ್ನ ನನ್ನ ಸ್ಟಾರ್ಟಿಂಗ್ ವೀಡಿಯೋಸ್ ಪೂರ ಮೂಲೆ ಮಲ್ತೊಂತೀನಿ ಆ್ಯಂಡ್ ರೀಲ್ಸ್ ಪೂರ ಮೂಲೆ ಮಲ್ಪೊನು ತುಲೆ ಬಂಜಲ ಹೆಂಗೆ ಕೊರ್ತಿಜೇರು ಹೆಂಗೆ ರಡ್ಡೆ ಕೊಡ್ತೀನಿ ಅಕ್ಕಲು ಮೂಜಿ ಮೂಜಿ ತಿಂದೇರು ಮಲ್ಲೆಜ್ ತುಕ್ಕ ಕರ್ಮ ತಿಕ್ಕೊಂಡು ಒಂದು ಒಂದೇ ಮೂಲಂಜಿ ಒಂದು ಗ್ಲಾಸ್ ಒಂದು ತುಲೆ ಒಂದು ಮೇರೆಗೆ ಲಾರಿದಾರ ಕೊಡ್ತೀನಿ ಕೊಡುಗೆ ಒಂಜಿ ಲಾರಿದಾರ ಕಂತಿನ ಕೊಡುಗೆ ಒಂದೇರ್ದು ಮೇರ್ನ ಒಂಜಿ ಪ್ರಾಣ ಪೋತು ಈ ತೋರ್ತು ಯಾನು ಮೇರ ಸಾವುದ ವೀಡಿಯೋ ಮಲ್ಪೊಂಡಿತ್ತುಂಡು ದಾನ್ನ ಈ ಜನ ಒಂಜಿ ಡ್ರೈವಿಂಗ್ ಒಂಜಿ ಪೊಗ್ಗ ಒಂದು ಬತ್ತಿ ನೆಟ್ಟು ಕಾಳಿ ನೆಟ್ಟು ವರಿದುಂಡು ಇಜಿಂದ ಬಂಗ ಎತ್ತುಂಡು ಪಿಲಿತ್ತ ಕೇಳು ಬಕ್ ಇತ್ತೆ ಪಿಲಿತ್ತ ಕೇಳ ಬಕ್ಕೋಯ್ತ ಕೇಳು ನನ್ನ ಮಾರನೇ ಬಿಡಿ ಫೋಟೋ ತೆತ್ತೇನಾ ಎಂಚ ಫೋಟೋ ಎಂಚ ತುಗ ಹ್ಯಾಂಡ್ ಫೋಕಸ್ ಆಪನ ಬದಲು ಎನ್ನ ಬರಿಟಿತ್ತಿನ ಬ್ಯಾಕ್ಗ್ರೌಂಡ್ ಫೋಕಸ್ ಆತನ ತುಲೆ ಮೇರೆ ಬರಿಟಿತ್ತಿನ ಬ್ಯಾಕ್ಗ್ರೌಂಡ್ ಫೋಕಸ್ ಮಲ್ದೆ ಇದ್ದೆಗೆ ಆರೆಂಕಲ್ನ ಪಂಡ ಒಂದು ಮೇರೆ ಕಲ್ತೊಂದಲ್ಲಿ ರಾತಿ ಮೇರೆ ನೆಕ್ಸ್ಟ್ ಇತ್ತೆ ನನ್ನ ನೆಕ್ಸ್ಟ್ ಫಿಲ್ಮ್ಗೆ ಡೈರೆಕ್ಟ್ ಒಂದು ಎಂಚಾಯ್ತು ಬಾ ಒಂದು ಸೆಲೆಕ್ಟಿ ನೆಕ್ಸ್ಟ್ ದ ಮಾಡಲ್ನ ಫೋಟೋ ಐತಿ ಎನ್ನಿಕಲ ನೆಕ್ಸ್ಟ್ ಅನ್ನ ರೀಲ್ಸ್ ಮಲ್ಪೇರಂಡು ಎಂಕ್ ಈ ಜನ ಕೆಣ್ಣ ಸೂವಾಡಿ ಅತ್ತಿ ರೀಲ್ಸ್ ಮಲ್ಪಡಿ ಈತ ಬಂಗ ಮಲ್ಪೊಡಿ ಬಂಗ ಬರಚ್ಚ ಏರೆ ರೀಲ್ಸ್ ಮಲ್ಪರಿ ಏತ್ ಬಂಗ ಅರ್ಪೇರು ತುಲೆ ಮೀರ್ ಕಾರೆ ಬುಗ್ಗುಜಿ ಮೇ ಅಬ್ಬಾ ಒಂದು ಬಾರ್ಲೇಕ ಮೆನ್ನ ಸುಲಿಗೆ ಈಕೋನ ಹೋಯ್ ಜನ ರಡ್ಡಿಗೆ ನಾಯಿನಿ ದೇತೊಂದು ಎನ್ನ ಲಡ್ ತಿಂಗೋಲ ಇದೊಂದು ಇದು ಅಂಚ ಕಾರ್ದಿ ಬರ್ಪೆ ಇಂಕ ಅವನಿಕ್ಕ ಮದನ್ ನಾನು ಸ್ಟಾರ್ಟಿಂಗ್ ವಿಡಿಯೋ ಮಲ್ದಿ ಮೂಲೆ ಕ್ಯಾಮರಾ ಕಂದ ಅದಾಗಾರ್ದಿ ಆಡಿಯೋ ಮಲ್ದಿ ಇಡು ಯಕ್ಷಗಾನ ಅದಾ ನೆಕ್ಸ್ಟ್ ಏಕೆ ಫಂಕ್ಷನ್ ಡೈಲಾಗ್ ಲೇಟ್ ಮಾಡ್ತೀನಿ ಕೇಳ್ತೇನ ನೆಕ್ಸ್ಟ್ ನೀನು ಆಗಿನ ಕೆಟ್ಟ ಯಾನಪ್ಪನ ಲಾಗ್ ಅನ್ಪಡಿ ಇಲ್ಲ ಬಾಯ್ಡ್ ಬಾಯ್ಡ್ ಇಲ್ಲ ಅಮ್ಮ ಕೂಡಲ ಸಂಗ ಟ್ವೀನ್ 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 ಟ್ವೀನ್
ತುಲೆ ತುಲೆ ಇಂಡ ಪಂಡೆ ಶೂ ಪಾಡುವ ಮೆಂತುಲಿ ಏರೇ ರಂಗಿನ ಕಂಡದ ಪಾಡು ಎತ್ತಿ ತುಲಿದೆ ಓಲೋಲ್ ರೋಡ್ ಸೈಡ್ ಇದು ರೋಡ್ ಸೈಡ್ ದಾದಂಡೆ ಕಾಡ್ದು ಬಲ್ಟ ಸ್ಲೋ ಆತನ ಐಫೋನ್ ಆಗಲ್ಲ ಎನ್ನ ಓಪದಲ್ಲ ಎತ್ತಿ ಬಿಡಿ ಒಂದು ಆಲ ಐಫೋನ್ ಅಂಚನಿ ವರ್ಚಿ ಮಲ್ಲಂಜಿ ಎಸ್ ಗೈಸ್ ವೀಡಿಯೋ ತಿಳಿಯೋದು ನಿಕಲು ಹೆಂಕಲ್ ಎಂಚ ರೀಲ್ಸ್ ಶೂಟ್ ಮಲ್ಪ ಬಂದಿದೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋ ಮುಟ್ಟ ವೆಯ್ಟ್ ಮಾಡಿಪ್ಲಿ ನೆಕ್ಸ್ಟ್ ವೀಡಿಯೋ ಬರ್ಬೋದು ಗೊತ್ತಿಜಿ ಬಿಕಾಸ್ ಬೇಲೆ ಉಂಡು ಫ್ರೀ ಅನ್ನಗಂತೂ ಖಂಡಿತ ವ್ಲಾಗ್ ಮಲ್ತು ಅಪ್ಲೋಡ್ ಮಲ್ತೊಂದಿಪ್ಪ ಪ್ಲೀಸ್ ಸಪೋರ್ಟ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಶೇರ್ ಮಲ್ಪಲಿ ಇಷ್ಟ ಆತಿಜಿಂದೆ ಪನ್ಲೆ ದಾದ ಸರಿ ಮಲ್ಪೋಡು ಅವೆಲ್ಲ ಮೆನ್ಷನ್ ಮಲ್ಪಲಿ ಖಂಡಿತ ಎನ್ನ ಕೈದು ಆಪುಣ ಇತ್ತಿನ ಸರಿ ಮಲ್ಪರೆ ಆಪುಣು ಬಂದಿತ್ತಿನ ಖಂಡಿತ ಸರಿ ಮಲ್ಪುವೆ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಇದು ಒಂದು ವಿಷಯ ಪಂಡ್ರೆ ಇರ್ತೇನೆ ಕೆಲವು ಸ್ಪೋರ್ಟ್ಸ್ ಕಂಟೆಂಟ್ ವೀಡಿಯೋ ಮಲ್ಪುವೇನು ಪಂಡ ಕೆಲವು ಇಂಡಿಯಾ ಮ್ಯಾಚ್ ಇತ್ತುಂಡ ಇದು ವರ್ಲ್ಡ್ ಕಪ್ ಮ್ಯಾಚ್ ಆನಂದು ಕೆಲವು ಸ್ಪೋರ್ಟ್ಸ್ ಕಂಟೆಂಟ್ ವೀಡಿಯೋ ಇತ್ತುಂಡ ಖಂಡಿತವಾದ ಮಲ್ಪುವೇನು ಎನ್ನ ಕೈ ಹಿಡಿದು ದಾದ ಎಂಕದಾದ ಇನ್ಫಾರ್ಮೇಷನ್ ಗೊತ್ತುಂಡು ಕ್ರಿಕೆಟ್ದ ಬಗ್ಗೆ ಹೆಂಗೆ ನಾಲೆಜ್ ಉಂಡು ಐತ ಬಗ್ಗೆ ಅದಕ್ಕೆ ಶೇರ್ ಮಲ್ಪುವೆ ಐಕೆಲ್ಲ ಸಪೋರ್ಟ್ ಮಲ್ಪಲಿ ಅಂಚನೆ ಈ ವ್ಲಾಗ್ನ ಶೇರ್ ಮಲ್ಪಲಿ ಆ್ಯಂಡ್ ಐಸಿರಾ ತುಳುತ್ತ ಕಮ್ಮೆನ ಒಂದು ತುಳುತ್ತ ಒಂಜಿ ಪೆರ್ಮೆದ ಚಾನಲ್ ಈ ಚಾನಲ್ ದಯದಿದ್ದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಲೈಕ್ ಶೇರ್ ಆ್ಯಂಡ್ ಕಮೆಂಟ್ ಮಲ್ಪಲಿ ಪ್ರತಿಯೊಂದು ವೀಡಿಯೋಗಳ ಏರ್ ಮಾತ ತುಳುನಾಡಿನ ಇಷ್ಟ ಮಲ್ಪುವರು ಏರೆಗೆ ಮೊದಲು ತುಳು ಭಾಷೆ ವರ್ಮನೆಯ ಪರಿಚಯದಾಗ ಸೇರೋಡು ಪಣದ ಆಸೆ ಉಂಡು ಏರೆಗೆ ಮೊದಲು ತುಳು ಭಾಷೆಗೆ ಸಂವಿಧಾನಿಕವಾದ ಮಾನ್ಯತೆ ತಿಕ್ಕೋಡು ಪಣದ ಆಸೆ ಉಂಡು ಮಾತೆರ್ಲ ಜೈ ತುಳುನಾಡು ಪಣದ ಕಮೆಂಟ್ ಮಲ್ಪಲೆ ಅಂಚನೆ ನಮ್ಮೊಂಜಿ ಹ್ಯಾಶ್ಟ್ಯಾಗ್ಲು ಉಂಡು ರಡ್ಡೆ ಹ್ಯಾಶ್ಟ್ಯಾಗ್ ಉಂಡು ಒಂಜಿ KA ಆ್ಯಂಡ್ KA ಅಫೀಷಿಯಲ್ ತುಳು ಅಫೀಷಿಯಲ್ ಅಟ್ KA ಆ್ಯಂಡ್ KL ಆ್ಯಂಡ್ ತುಳುನಾಡು ಅಫೀಷಿಯಲ್ ಇನ್ 7th ಸ್ಕೆಡ್ಯೂಲ್ ಪಂಡದು ಒಂಜಿ ರಡ್ಡು ಹ್ಯಾಶ್ಟ್ಯಾಗ್ ಉಂಡು ರಡ್ಡು ಹ್ಯಾಶ್ಟ್ಯಾಗ್ಲ ಯೂಸ್ ಮಲ್ಪಲೆ ಆಯ್ನಾತ್ ಓಕೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಬಾಯ್